ಊರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ ಒಂಜಿ ಸೇವುದ ಬೆತ್ತದ ಪಲ್ಯ ಮಲ್ಪುಗ ಉಂದು ಬಾರಿ ಶೋಕ ಆಪುಂಡು. ಪೂರಿ ಚಪಾತಿ ದೋಸೆ ಅತ್ತಂಡ ಗಂಜಿ ದೊಣಸಗ್ಲ ಸೂಪರ್ ಆಪುಂಡು. ಫಸ್ಟ್ ನಮೊಂದೇನು ನೆತ ಚೋಲಿ ದೆತ್ತದು ಅವೆನ್ ಎಲ್ಲೆಲ್ಲೆ ಪೀಸ್ ಕಟ್ ಮಲ್ತದು ಅವೆನ್ ಶೋಕು ಲೊಂಬುದ ರೆಡಿ ಮಲ್ತೊನ್ಗ ಒಂದು ತುಲೆ ಇಂಚ ಚೋಲಿ ದೆಪ್ಪರೆ ಮಸ್ತ್ ಈಸಿ ಉಂಡು. ಚಾಕುಡು ಚೂರು ಪೆರೆಸಂಡ ಆಂಡ್ ಐತ ಚೋಲಿ ಕ್ಲೀನ್ ಆದ್ ಪೋಪುಂಡು. ಉಂದೆನಿತ್ಯಾನ್ ಕ್ಲೀನ್ ಮಲ್ತದು ಕಟ್ ಮಲ್ತದು ರೆಡಿ ಮಲ್ತೊನ್ವೆ. ಈತೆ ಮುಲ್ಪೇನ ಒಂಜಿ ಬಿಸಲೆಗ್ ಮೂಜಿ ಚಮಚದಾತ್ ನೆಯ್ ಪಾಡೊಂದುಲ್ಲೆ ಮಲ್ಲ ಚಮಚೋಡು ಮೂಜಿ ಚಮಚ. ಈ ಕಚ್ಪುನ್ನಿಗುಲು ನೆಯ್ಟೆ ಮಲ್ತನ ಮಸ್ತ್ ಶೋಕ ಆಪುಂಡು. ಖಂಡಿತವರ ಇಂಚ ಟ್ರೈ ಮಲ್ಪಲೆ. ನೆಯ್ ಬೆಚ್ಚಾಕಿನ ಒಂಜಿ ಪದ್ರಾಡರಿ ಬೆಳ್ಳುಳ್ಳಿ ಗುದ್ದುದು ಪಾಡ್ಯೆ. ಬೆಳ್ಳುಳ್ಳಿ ಲಾತೆ ಚೂರು ಜಾಸ್ತಿ ಪಾಂಡ ಶೋಕ ಆಪುಡು ಈ ಪಲ್ಯ. ಬೆಳ್ಳುಳ್ಳಿ ಕಾಯಿಗಿನ ನಮ್ಮ ತೊಲೆ ಸಾಸಿವೆ ಪಾಡ್ಯೆ ಒಂಜಿ ಚಮಚ. ಇತ್ತೆ ಸಾಸಿವೆ ಪಟಪಟ ಪನ್ಕಿನ ಮುಲ್ಪ ಬೇರ್ ಸೊಪ್ಪು ಪಾಡ್ಗ ತೊಲೆ ಬೇರ್ ಸೊಪ್ಪು ಪಾಡ್ಯ. ಬೇರ್ ಸೊಪ್ಪು ಚೂರು ಪೊತ್ತುದು ಹಾಕಿನ ನಮ್ಮ ಒಂಜಿ ಚಿಟಿಕೆದಾತು ಹಿಂಗ್ ಪಾಡ್ಗ ಚೂರೇ ಚೂರು ಹಿಂಗ್. ಇತ್ತೆ ಮುಲ್ಪೇನ ಒಂಜಿ ನೀರುಳ್ಳಿ ಕಟ್ ಮಲ್ತಿ ಒಂದನ ಪಾಡ್ವೆ ಮಲ್ಲ ನೀರುಳ್ಳಿ ಅವೆಲ್ಲ ಚೂರು ನೇಯ್ಟ್ ನಮ್ಮ ಇಂಚ ಪೊತ್ಪುಗ ಬೊಕ ಚೂರು ಚಿಟಿಕೆದಾತು ಮಂಜಲ್ದ ಪೊಡಿ ಮುಲ್ಪೈತ್ಯಾನ ಪಾಡ್ವೆ ನಿಕ್ಕ ಜಾಸ್ತಿ ಬೊರ್ಚಿ ಚಿಟಿಕೆದಾತು ಯಾವು ಚೂರು ಪಾಡ್ಗ ತೊಲೆ ಒಂದೆಲ್ಲ ಚೂರು ನಮ್ಮ ಬೆರವನ್ಗ ಶೋಕು. ಇತ್ತದಲ್ಲೇ ನೆಯ್ತ ಒಂಜಿ ಕಮ್ಮೆನ ಬರೋಂದು ಇಪ್ಪುಡು ಆತ ಶೋಕು. ಇತ್ತೆ ಒಂಜಿ 4 ಟೊಮೆಟೊ ಅವು ಅವೆನ್ ಕಟ್ ಮಲ್ತಿ ಒಂದಿತ್ತೆ ಅವೆಲ್ಲ ಪಾಡ್ದು ಒಂದೆನ ಶೋಕು ನಮ್ಮ ಇಂಚ ಮಿಕ್ಸ್ ಮಲ್ಪೊಡ್ತುಲೆ ಚೂರು ನೆಯ್ಟ್ ಪೊತ್ಪೊಡು. ಬೊಕ ಮುಲ್ಪೇನಿತ್ತೆ ಉಪ್ಪು ಪಾಡ್ವೆ ಒಂಜಿ 3/4 ಚಮಚದಾತು ಉಪ್ಪು ನಿಕ್ಲ್ನ ಅನುಸಾರ ನಿಕ್ಲು ಉಪ್ಪು ಪಾಡೊನ್ಲೆ. ಇಂಚ ಮಲ್ತದು ನಮ್ಮ ಬೆರದು ಮುಚ್ಚಳ ಮುಚ್ಚಿದು ಒಂಜಿ 10 ನಿಮಿಷ ಬುಡ್ಕ ಟೊಮೆಟೊ ಬೇಯಡು. ಇತ್ತದಲ್ಲೇ 10 ನಿಮಿಷ ಹಾಕಿನ ಟೊಮೆಟೊ ಬೇಯ್ತಣೊಂದು ತೊಲೆ ಶೋಕು ಸ್ಮ್ಯಾಶ್ ಎಲ್ಲ ಆವೊಂದುಂಡು. ಇತ್ತೆ ಮೂಲೆ ಅನ್ನೆಕ್ ಒಂಜರ ಚಮಚದಾತು ಕೊತ್ತಂಬರಿದ ಪೊಡಿ ತೊಲೆ ಒಂಜರ ಚಮಚ ಅವು ಆತ ಕೊತ್ತಂಬರಿದ ಪೊಡಿ. ಬೊಕ ಒಂಜಿ 3-4 ಚಮಚದಾತು ಕೆಂಪು ಮುಂಚಿದ ಪೊಡಿ. ನಿಕ್ಕುಲು ಖಾರ ಜಾಸ್ತಿ ಪೊಡಿತನ ಜಾಸ್ತಿಲ ಪಾಡೊಲಿ ಕಮ್ಮಿ ಆಂಡ ಕಮ್ಮಿಲ ಪಾಡೊನೊಲಿ ಪಾಡ್ದು ಉಂದೆ ನಮ್ಮ ಶೋಕು ಒಂದುವೆ ನೀಟ್ ಪೊತ್ಪುಗ. ಇತ್ತೆ ತುಲೆ ಯಾನ್ ಮುಲ್ಪ ಒಂಜಿ ಗ್ಲಾಸ್ ತಾತ ನೀರು ಪಾಡ್ದು ಒಂದೆನ ಶೋಕು ಬೆರದು ಮುಚ್ಚಳ ಮುಚ್ಚಿದು ಒಂಜಿ 10 ನಿಮಿಷ ಕೂಡ ಬೇಯರೆ ಬಿಡ್ಪೆ. ನಿಕುಲು ನನ್ನಲ ಇನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪಲೆ. ಇಷ್ಟ ಆಂಡ ಲೈಕ್ ಮಲ್ತದ ನಿಕ್ಲ ಅಭಿಪ್ರಾಯ ನಿಂಗೆ ಕಮೆಂಟ್ ಮೂಲಕ ಪನ್ಲೆ. ಇತ್ತೆ ತುಲೆ 10 ನಿಮಿಷ ಹಾಕಿ ನಾನು ಮುಚ್ಚಳ ದೆತ್ತೆ. ಇತ್ತೆ ಶೋಕು ಒಂದು ಕೊದ್ದಿದುಂಡು ತುಲೆ ಸೈಡ್ ನೇಯ್ಲ ಬುಡ್ತುಂಡು ತುಲೆ. ಇತ್ತೆ ನಮ್ಮ ಕಟ್ ಮಲ್ತದ ಲೊಂಬುದೀತಿನ ಸೇವ್ದ ಬೆತ್ತನು ಪಾಡ್ದ ನಿಕ್ ಅರ್ಬಿನ್ಲ ಪನ್ಪೆರ್ ಒಂದು ಪೇಟೆಡ್ಲ ತಿಕ್ಕುಂಡು ಅಂಗಡಿಡ್. ಇತ್ತೆ ಒಂದೆ ನಮ್ಮ ಶೋಕು ಇಂಚ ಬೆರವಡು ತೂನಗ ನಮ್ಮ ಪಕ್ಕ ತೂನಗೊಂದು ಪನ್ನೀರ್ದ ಲಕ್ಕ ತೋಜುಂಡು ಅಂಡ ಪನ್ನೀರ್ ಅತ್ತೊಂದು ಒಂದು ಪಲ್ಯ ಅಂತೂ ಸೂಪರ್ ಆಪುಂಡು. ಪೂರಿ ಚಪಾತಿಗೆ ಪೂರ ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಇತ್ತೆ ಮುಚ್ಚಳ ಮುಚ್ಚಿದು ಬೇರೆ ಬುಡ್ಕ ಒರ ಮಿಡ್ಲುಡೊರ ನಮ್ಮ ಇಂಚ ಮುಚ್ಚಳ ದೆತ್ತು ಅಡಿ ಮಗ್ತದು ನಮ್ಮ ಹೊರ ತೋಡಾಪುಂಡು ಇಜಿಂಡ ಅಡಿ ಪತ್ತಂಡ ಅಂದ್ ನಿಕ್ಲೆ ಚೂರು ಜಾಸ್ತಿ ತೆಳು ಬೋಡಾಂಡ ನನೊಂಜಿ ಗ್ಲಾಸ್ ತಾತು ನೀರು ಪಾಡೊಲಿ. ದಪ್ಪನೆ ಇಪ್ಪಡಂದಾಂಡ ಒಂಜಿ ಗ್ಲಾಸ್ ಯಾವು ಕೂಡ ಏನು ಮುಚ್ಚಳ ಮುಚ್ಚಿವೆ. ಇದೆ ಒಂತೆ ಪೊರ್ತಾಕಿನ ತುಲೆ ನಮ್ಮ ಅರ್ಬಿ ಬೇಯ್ತಡು ಸೇವ್ದ ಬೆತ್ತ ತುಲೆ ಈ ಶೋಕಾದ ಬೇಯ್ದುಂಡು ಮಸ್ತ್ ಆತೆ ಟೇಸ್ಟ್ ಆಪುಂಡು. ಅವು ನೇಟ್ ಮಲ್ತನ ಒಂಜಿ ಕಮ್ಮೆನೇ ಶೋಕು ತುಲೆ ಒಂದು ಬೇಯ್ತಂಡು ನೇಟ್ ಮಲ್ತನಿಡ್ದ ಹತ್ರ ನಮಕ್ ರುಚಿಲ ಆತೆ ಬೊಕ್ಕ ಕಮ್ಮೆನೆಲ್ಲ ಸೂಪರ್ ಆದ್ ಬರ್ಪುಂಡು. ಪೂರಿ ಚಪಾತಿಗಂತೂ ಪಂತಿನ ಒಂಜಿ ಒಂದು ಬಾಜಿ ನಮ್ಮ ಗಂಜಿಗ್ಲ ಸೋಕ್ ಆಪುಂಡು ತುಲೆ ಈತ ನಮ್ಮ ಸರ್ವ್ ಮಲ್ಪುಗ ತುಲೆ ಏತ್ ಶೋಕ್ ಆದ ನಮ್ಮ ಸೇವ್ದ ಬೆತ್ತದ ಒಂಜಿ ಪಲ್ಯ ರೆಡಿ ಆಂಡ್ ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನುವೆ. ಇಷ್ಟ ಆಂಡಲ ಕಮೆಂಟ್ ಮಲ್ತ್ ಪನ್ಲೆ ಇಷ್ಟ ಆಯ್ಜಿಂಡಲ ಕಮೆಂಟ್ ಮಲ್ತ್ ಎಂಕ್ ಪನ್ಲೆ ತುಲೆ ನಮ್ಮ ಸೇವ್ದ ಬೆತ್ತದ ಪಲ್ಯ ರೆಡಿ ಆಂಡ್ ನನ್ನ ಗಂಜಿ ಅತ್ತಂಡ ಪೂರಿ ಅತ್ತನ ದೋಸೆ ಒಯ್ತೊಟ್ಟುಗ್ಲ ಒಂಜಿ ಬೆಸ್ಟ್ ಕಾಂಬಿನೇಷನ್ ಒಂದು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ. ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ತೂನಗನೇ ಒಂಜಿ ಖುಷಿ ಆಪುಂಡು ಇತ್ತನೆ ತಿಂದು ಬುಡ್ಕಂದ ಆಪುಂಡು ಆತ್ ಟೇಸ್ಟ್ಲ ಆದಿಪ್ಪುಂಡು. ಖಂಡಿತ ಅವರ ನಿಕ್ಲು ಟ್ರೈ ಮಲ್ಪಲೆ. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.